ಅನುಗ್ರಹ ನಟ್ಟೊಂದು ಅರ್ನೊಂಜಿ ಅಭಿನಂದನಾ ಕಾರ್ಯಕ್ರಮ ಕೊಲ್ಲೇಡು ಶಾರದಾ ಮಹೋತ್ಸವ ಸಮಿತಿದ ಒಟ್ಟಾರೆ ನಡಪುಡು ಆ ನೆಲೆಟ್ ಗುರುಕಾದಿ ನಮ್ಮೊಂದು ಬಂದು ಲಂಚಿನ ಬಾಲಕೃಷ್ಣ ದೇವೇರ್ನ ಅನುಗ್ರಹ ನಟ್ಟೊಂದು ಈ ಒಂದು ಅರ್ಧ ಪುಣ್ಯದ ಭೂಮಿ ಇರ್ದೆ ಕುಂಪಲದ ಪುಣ್ಯದ ಭೂಮಿ ಇರ್ದೆ ಇಲ್ಲಿ ಮೆರವಣಿಗೆ ಬಿದ್ದಣ್ಣ ಮೂಲಕ ದಯಪಟ್ಟ ಅವು ಬೈಕ್ ರ್ಯಾಲಿ ಪಡೆದದ್ದು ಈ ಊರ್ದಾಗ ಮಾತೆಲ್ಲ ಸೇರೊಂದು ಈ ಕಾರ್ಯಕ್ರಮನು ಸುರುಕ್ ಆದಿಯಾದ ಈ ಉದೇಲಿರ್ದೆ ಬಿದೊಡ್ನಂಚಿನ ಕಾರ್ಯಕ್ರಮ ಮಾತೆಲ್ಲ ಸೇರೊಂದ ಇಂಚಿತ್ ಪೊರ್ತುಡು ಸೇರ್ನಂಚಿನ ಮಾತೆರೆಲ್ಲ ಅರ್ಧಿ ಬೀಳ್ತೀನಿ ಎದ್ಕೊರೊಂದು ಇಡೀ ಕಾರ್ಯಕ್ರಮದ ಶುಭ ಇಂಥ ಅಭಿನಂದನೆ ಸಾರ್ವಜನಿಕವಾದ ಈ ಊರ್ದ ನಾಡೊಮ್ಮೆದ ಸಂಘ ಸಂಸ್ಥೆಲ್ಲ ಒಂಜಿ ಮಾತೆರ್ನಲ್ಲ ಸೇರಿಗೆ ನಡಪುನಂಚಿ ಸದಸ್ಯನ ನಡಪುನ ಸನ್ಮಾನಗ ನಮ್ಮಲ ಒಂಜಿ ಶಕ್ತಿ ದಿಂಜಾಗ ಪನ್ಪುನಂಚಿನ ನೆಲೆಗಟ್ಟಿನ ಮಾತೆಲ್ಲ ಸೇರೊಂದ ನಂದನ್ ಮಲ್ಯರ ಅದಕ್ಕೂ ಮಾತಾ ಒಂಜಿ ಹಿರಿಯಗಳು ನಮ್ಮ ಜಗದೀಶ್ ಆಳ್ವೇರು ಹಿರೇಸಮಟೂರುಲ್ಲೇರು ಅಂಚನೆ ಮಾಧವ ಕೊಲ್ಲೇರು ಮಾತೆರೆಲ್ಲ ಯಾರು ಅನನ್ಯ ಜವಾಬ್ದಾರಿ ಏರೆಲ್ಲ ಪನ್ಪುಜಿ ಅಲ್ಲ ಅಕ್ಕ ಮಾತೆನೆಲ್ಲ ಸೇರಿಗೆಡು ಇನಿ ಹಿರಿ ಜಗದೀಶ್ ಆಳ್ವೇರು ತಾರೆ ಆಪನ ಮೂಲಕ ಇನಿ ಈ ಒಂಜಿ ಗುಂಪಲ ಪ್ರದೇಶ ಸತೀಶ್ ಅಣ್ಣನ ಅಭಿನಂದನದ ಒಂಜಿ ಕಾರ್ಯಕ್ರಮ ಆರಂಭ ಕೊರಡು ಪಡೆದು ವಿನಂತಿ ಅಂತ ಬೋಲೋ ಭಾರತ್ ಮಾತಾ ಕಿ ಜೈ. ಬಾಲಕೃಷ್ಣ ದೇವರ ಪಾದಾರತೆ ಗೋವಿಂದಾರಿ ಗೋವಿಂದ ಗೋವಿಂದಾರಿ ಗೋವಿಂದ ಸತೀಶ್ ಕುಂಪಳಕ್ಕೆ ರೆಪ್ಪೆಗೂನು ತಿಳಿಯದಂತೆ ಕಣ್ಣ ನೀರ ಒರೆಸುತ್ತಾನೆ ದೈವ ಮೆಚ್ಚುವ ಮಾನವ ಧೈರ್ಯವ ತುಂಬುತ್ತ ಸಹನೆಯ ಲಾಂಛನ ಹೊಂದಿರೋ ಜೀವ ನೀ ಗುಣವ ಹಂಚೋ ಸಾಹುಕಾರ ನೀ ಹೃದಯ ಕಾಯೋ ಬೇಹುಗಾರ